ಹಲೋ, welcome back ಎಲ್ಲರಿಗೂ. ಎಲ್ಲರೂ ಹೇಗಿದ್ದಾರೆ? ಚೆನ್ನಾಗಿದ್ದಂಗೆ. ಇವಾಗ ನನಗೆ ಎರಡು ಸಬ್ಸ್ಕ್ರೈಬ್, ಲೈವ್ ಸ್ಟ್ರೀಮಲ್ಲಿ ಎರಡು ಸಬ್ಸ್ಕ್ರೈಬ್ ಆದರೆ, ಲೈವ್ ಸ್ಟ್ರೀಮಲ್ಲಿ ನನಗೆ ಎರಡು ಸಬ್ಸ್ಕ್ರೈಬ್ ಆದರೆ 2700 ಸಬ್ಸ್ಕ್ರೈಬ್ ಆಗುತ್ತೆ ಲೈವಲ್ಲಿ. ಈಗ ಲೈವ್ ಸ್ಟ್ರೀಮಲ್ಲಿ ನನಗೆ ಎರಡು ಸಬ್ಸ್ಕ್ರೈಬ್ ಆದರೆ 2700 ಸಬ್ಸ್ಕ್ರೈಬ್ ಆಗುತ್ತೆ. ಲೈವ್ ಸ್ಟ್ರೀಮಲ್ಲಿ ನನಗೆ ಇವಾಗ ಎರಡು ಸಬ್ಸ್ಕ್ರೈಬ್ ಆಗಬೇಕು. ಯಾರೆಲ್ಲ ಲೈವ್ ಸ್ಟ್ರೀಮಿಗೆ ಬರ್ತೀರಿ, ಅವರೆಲ್ಲ ನನಗೆ ಸಪೋರ್ಟ್ ಮಾಡಿ, ಆಯಿತಾ? ಎರಡು ಎರಡು ಲೈಕ್, ಎರಡು ಸಬ್ಸ್ಕ್ರೈಬ್ ಆದರೆ ನಂದು ಎಷ್ಟಾಗುತ್ತೆ? ಎರಡು ಸಬ್ಸ್ಕ್ರೈಬ್ ಆದರೆ ನನಗೆ 2700 ಸಬ್ಸ್ಕ್ರೈಬ್ ಕಂಪ್ಲೀಟ್ ಆಗುತ್ತೆ. ಹಾಗೆ ನೀವು ಬಿಗ್ ಸಪೋರ್ಟ್ ನನಗೆ ತೋರಿಸಲೇಬೇಕು. ಹಾಗೆ ಎಲ್ಲರೂ ಹೇಗಿದ್ದರೆ, ಚೆನ್ನಾಗಿರ್ತೀರ ಅಂದ್ಕೊಂಡಿದ್ದೀನಿ. ಲೈವ್ ಮಾಡೋದು ಅಂತ ಅಂದ್ಕೊಂಡಿದ್ದೀನಿ. ನಿಜವಾಗ್ಲೂ ತುಂಬ ದಿನ ಆಯಿತು. ಅಂಚ ಮಾತೆಲ್ಲ ಎಂಚೊಲ್ಲರು? ಹುಷಾರ್ಲಾರ ಏನಿದೆ? ಅಂಚ ಬೇಗ ಬೇಗ ಲೈವ್ ಸ್ಟ್ರೀಮ್ ಜಾಯ್ನ್ ಆಗಿ, ಜನ ಜಾಯ್ನ್ ಆಲೆ ಆ್ಯಂಡ್ ಸಪೋರ್ಟ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ವಾಚ್ ಟೈಮು ತಿಗಲ್ದಾಟ ಇತ್ತಿನ ಪೂರ ಡೌನ್ ಆತನ ಮಸ್ತ್. That your big support ಇಪ್ಪುನ ಎಂಕಲೆಗ್ ಅವು ಖುಷಿ. ಅಂಚ ಬೇಗ ಬೇಗ ಲೈವ್ ಸ್ಟ್ರೀಮ್ ಜಾಯ್ನ್ ಆವೊಂದು ಜಾಯ್ನ್ ಆಲೆ. ಲೈವ್ ಸ್ಟ್ರೀಮ್ ಮನ್ಪಂದೆ ಮನ್ಪಂದೆ ಮಸ್ತ್ ದಿನ ಆಂಡ್. ಅಂಚ ಲೈವ್ ಸ್ಟ್ರೀಮ್ ಬೈದಿನಕ್ಲು ಒಂಜೊಂಜಿ ಉಂದು ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಕಮೆಂಟ್ ಮನ್ಪಂದೆ ಲೈವ್ ಸ್ಟ್ರೀಮ್ ಪೋಜಿ. ಅಂಚ ಸಪೋರ್ಟ್ ಬೋಡು, ನಿಕಲ್ನ ಮಲ್ಲ ಮಲ್ಲ ಸಪೋರ್ಟ್ ಬೋಡು. ನನಲ ಸಪೋರ್ಟ್ ಇತ್ತಿನ ಮಾತ್ರ ಆಪುಂಡು. ದಾದ ಪಂಡ ಮೂಲು ವೀಡಿಯೋ ಪಾಡ್ಂಡ ಒಂಜಿ ರಡ್ಡ್ ಯೂಸ್ ಬರ್ತದೆ. ಏರ್ ತೂಪೆರ್, ಏರೆಗ್ ಬೋಡು ವೀಡಿಯೋ ಪಾಡ್ರೆ ಇಂಟ್ರೆಸ್ಟ್ ಆಂಡ ಬರೋಡೆ. ಅಂಚ ಅಂಚ ನಿಕಲ್ನ ಮಲ್ಲ ಸಪೋರ್ಟ್ ಬೋಡವ. ಅಂಚ ಲೈವ್ ಸ್ಟ್ರೀಮ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅವ ಎಂಕೊಂಜಿ ಮಲ್ಲ ಉಂದಾವಡ್. ದಾದ ಪಂಡ ಐತೆ ಎಂಕ್ ಸಬ್ಸ್ಕ್ರೈಬ್, ರಡ್ಡ್ ಸಬ್ಸ್ಕ್ರೈಬ್ ಜಾಸ್ತಿ ಆಂಡ ಎನ್ನ ಲೈವ್ ಸಬ್ಸ್ಕ್ರೈಬ್ ಜಾಸ್ತಿ ಆಪುಂಡು. ರಡ್ಡ್ ಸಬ್ಸ್ಕ್ರೈಬ್ ಆವು, ರಡ್ಡ್ ಸಬ್ಸ್ಕ್ರೈಬ್ ಆಂಡ, ರಡ್ಡ್ ಸಬ್ಸ್ಕ್ರೈಬ್ ಆಂಡ ಎಂಕ್ 2700 ಸಬ್ಸ್ಕ್ರೈಬ್ ಆಪುಂಡು. 2700 ಎಂಕ್ ಬಿಗ್ ಸಪೋರ್ಟ್ ಆವಡ್ ಮಾತೆರ್ನಲ. 2700 ಸಬ್ಸ್ಕ್ರೈಬ್ ಮಲ್ತೊಡು ಈ ಲೈವ್ ಸ್ಟ್ರೀಮ್ ಬ್ಯಾಕ್ ಪಾರ್ದು. ಅಂಚನೆ ಮಾತ್ರ ಬಿಗ್ ಸಪೋರ್ಟ್ ಮಾತೆರ್ಲ ಖುಷಿ ಆತುಂಡು. ಲೈವ್ ಸ್ಟ್ರೀಮ್ ಒಂಜಿ ಎಡ್ಡೆ ಸಪೋರ್ಟ್ ಮಲ್ತಾರೆ. ಅಂಚ ಲೈವ್ ಸ್ಟ್ರೀಮ್ ಬೈದಿನಕ್ಲ್ ಒಂಜಿ ಕಮೆಂಟ್ ಮನ್ಪುಲೆ ಅವ. ಕಮೆಂಟ್ ಮನ್ಪಂದೆ ಮರಪೊಚ್ಚಿ. ಅಂಚ ಮಾತೆರ್ಲ ಎಂಚ ಉಲ್ಲರ್? ಲೈವ್ ಸ್ಟ್ರೀಮ್ ಬರ್ರ ವೆಯ್ಟ್ ಮಲ್ಪುಗ. That ಕಾಪುಗ ಕಾಪುಗ, 2 ನಿಮಿಷ ಆಯ್ನ ಲೈವ್ ಸ್ಟ್ರೀಮ್ ಅಂತ. ತೂಕ ಏರನ್ ಬರ್ಪೆರ. ಕಾಪುಗ, ಕಾತ್ ತೂಕ, ಏರೆಲ್ಲ ಬರುವೆರ್ live stream. But late late entry ಆಂಡಲ ಮಲ್ಲೆಜ್ಜಿ ಮಲ್ಲೆಜ್ಜಿ. ಬಟ್ ಎಂಕ್ ಲೈವ್ ಸ್ಟ್ರೀಮ್ ಬರಡು that. ಅಂಚ ಎಂಕ್ ಬತ್ತ್ ಲೈವ್ ಸ್ಟ್ರೀಮ್ ಬತ್ತಿನಕ್ಲ್ ಎಂಕ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸಬ್ಸ್ಕ್ರೈಬ್ ಮಂಚಿನ ಮಲ್ಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ ಎಂಕ್ ಒಂಜಿ ರಡ್ಡ್ ಸಬ್ಸ್ಕ್ರೈಬ್ ಆವಡ್, ಟೂ ಸಬ್ಸ್ಕ್ರೈಬ್ ಆವಡ್. Two subscribe, two subscribe, subscribe, subscribe ಬೋರ್ಡ್ ಅವ. ಹಿಂಗೆ ರಡ್ಡು ಎರಡು ಸಬ್ಸ್ಕ್ರೈಬ್ ಬೇಕಾಗಿದೆ. ಯಾಕಂದರೆ 2700 ಸಬ್ಸ್ಕ್ರೈಬ್ ಕಂಪ್ಲೀಟ್ ಆಗಬೇಕಾದ್ರೆ 2000 2700 ಸಬ್ಸ್ಕ್ರೈಬ್ ಕಂಪ್ಲೀಟ್ ಆಗಬೇಕಾದ್ರೆ ಎರಡು ಸಬ್ಸ್ಕ್ರೈಬ್ ಬೇಕು ನನಗೆ. ಪ್ಲೀಸ್ ಎಲ್ಲರೂ ಸಪೋರ್ಟ್ ಮಾಡಿ, ಆಯಿತಾ? ಬಟ್ ಲೈವ್ ಸ್ಟ್ರೀಮಲ್ಲಿ ಜನ ಬರ್ತಾರಿಲ್ಲ ನಮಗೆ, ಅದು ಡಿಪೆಂಡ್ ಆಗಲ್ಲ. ಲೈವ್ ಸ್ಟ್ರೀಮ್ ಮಾಡೋದೊಂದು ಡಿಪೆಂಡ್ ಆಗುತ್ತೆ. ಹಾಗೆ ಯಾರಾದರೂ ಇದ್ದರೆ ಏನಾದರೂ ಹೇಳ್ಬೋದು ಅಂತ ನನ್ನ ಅನಿಸಿಕೆ. ಯಾರಾದರೂ ಏನಾದರೂ ಇದು ಇದು ಯಾರಾದರೂ ಇದ್ದರೆ ಒಂದು ಕಮೆಂಟ್ ಮಾಡಿ, ಆಯಿತಾ? ಲೈವ್ ಸ್ಟ್ರೀಮ್ಗೆ ಯಾರೆಲ್ಲ ಬಂದಿದ್ದು ಕಮೆಂಟ್ ಮಾಡಿ. ನೀವು ಕಮೆಂಟ್ ಮಾಡಿದರೆ ಯಾರಂತ ಏನೂ ಗೊತ್ತಾಗಲ್ಲ ಅಷ್ಟೇ. ಯಾರು ಒಂಜಿ ಮಾತ್ರ ನಮ್ಮ ನಿಕ್ಲು ಕಮೆಂಟ್ ಮಾಡ್ತಾರೆ, ನಿಕ್ಲೆ ಏರಂದು ಗೊತ್ತಾವುಜಿ. ಬಟ್ ನಿಕ್ಲ ಪುದರ್ ಬೂರ್ನಲ್ಲಿ, ಪುದರ್ ಬೂರ್ನ ತೂಯಿನಕ್ಲೆಗೆ ಏರಂದು ಗೊತ್ತಿಪ್ಪುಜಿ. ಜಸ್ಟ್ ಆತೆ ಪನ್ಪುನ. ಅಂಚ ಅಂಚ ರಡ್ಡ್ ಜನ ಲೈವ್ ಸ್ಟ್ರೀಮ್ ಇಪ್ಪುನ, ಏರಂದು ಎಂಕ್ಲ ಗೊತ್ತಿಜ್ಜಿ. ಬಟ್ ಒಂಜಿ ಕಮೆಂಟ್ ಮಂತ್ರೆ ಅವೇ ಖುಷಿ, ಗೊತ್ತುಂಡ? ನಿಕ್ಲು ಕಮೆಂಟ್ ಮನ್ಪೊಡು. ಕಮೆಂಟ್ ಮಂತ್ರೆ ಬಿಗ್ ಸಪೋರ್ಟ್ ಎಂಕ್. ಎಂಕ್ ರಡ್ಡ್ ರಡ್ಡ್ ಸಬ್ಸ್ಕ್ರೈಬ್, ರಡ್ಡ್ ಸಬ್ಸ್ಕ್ರೈಬ್ that, ರಡ್ಡ್ ಸಬ್ಸ್ಕ್ರೈಬ್ ಬೋಡು. ರಡ್ಡ್ ಸಬ್ಸ್ಕ್ರೈಬ್, ಚಾನಲ್ ಚಾನಲ್ ರೈಸ್ ಉಂಡು. ರಡ್ಡ್ ಸಬ್ಸ್ಕ್ರೈಬ್, ರಡ್ಡ್ ಸಬ್ಸ್ಕ್ರೈಬ್, ರಡ್ಡ್ ಸಬ್ಸ್ಕ್ರೈಬ್ ಕಮ್ಮಿ ಆತು ಗೈಸ್. ರಡ್ಡ್ ಸಬ್ಸ್ಕ್ರೈಬ್ ಕಮ್ಮಿ ಆತುಂಡು. ರಡ್ಡ್ ಸಬ್ಸ್ಕ್ರೈಬ್ ಬೋಡು ಎಂಕ್ that. ರಡ್ಡ್ ಸಬ್ಸ್ಕ್ರೈಬ್ ಇತ್ತಿನ ಎಂಕಲ್ನ ಜೀವನ ಚೂರು ಉದ್ದಾರ ಆತು. ರಡ್ಡ್ ಸಬ್ಸ್ಕ್ರೈಬ್ that, ರಡ್ಡ್ ಎಂಕಲ್ನ ಲೈವ್ ಸ್ಟ್ರೀಮು ಚೂರು 2700 ಸಬ್ಸ್ಕ್ರೈಬ್ ಕಂಪ್ಲೀಟ್ ಆಪುಂಡು. ಅಂಚ ಗೈಸ್, ರಡ್ಡ್ ಸಬ್ಸ್ಕ್ರೈಬ್, ರಡ್ಡ್, ರಡ್ಡೇ ರಡ್ಡ್ ಸಬ್ಸ್ಕ್ರೈಬ್. 2700 ಸಬ್ಸ್ಕ್ರೈಬ್ ಆಪುಂಡು. ಬಟ್ ಒಂಜಿ ಖುಷಿ ಆಪುಂಡು ದಾಯೆ ಆತ್ ಕಂಪ್ಲೀಟ್ ಆಯಿನವೆ. ರಡ್ಡೇ ರಡ್ಡ್ ಸಬ್ಸ್ಕ್ರೈಬ್ ಬೋಡು ಎಂಕ್. ಎಂಕ್ ಆರು ಸಬ್ಸ್ಕ್ರೈಬ್ ಬೋಡು. ಬಟ್ ಲೈವ್ ಸ್ಟ್ರೀಮ್ ಬತ್ತಿನ ಕಮೆಂಟ್ ಮನ್ಪುಲೆ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಲೈವ್ ಸ್ಟ್ರೀಮ್ ಜನನೇ ಇಜ್ಜಿ ಮಾರ್ರೆ. ಅವು ಕೆಲವರು ಲೈವ್ ಸ್ಟ್ರೀಮ್ ಮಂತುನ ಇಜ್ಜಾರ್. ನಮಕ್ ಬೊಡ್ಚನ್ನಪ ಜನ ಏತ್ಲ ಇರ್ಪೆರ್. ಬಟ್ ಬೋಡಾಯಿನಲ್ಪ ಜನ ಏರ್ಲ ಬರ್ಪುಜೆರ್ ಲೈವ್ ಸ್ಟ್ರೀಮ್ಗ್. ಅಂಚ ಒರಿಯೆ ಪಾತೆರೊಡತ್ತೆ, ಬಾಯಿ ಬತ್ತಿನ ಅಂಚನೆ ಅಂಚನೆ ಮಲ್ಪೊಡತ್ತೆ. ಅವು ಒರಿ ಒರಿ ಇಪ್ಪುನಗ ಪಂಡ ಉಂದು ದಾದನ ಎಡ್ಡೆ ಮನ್ಪುನ ಬರ್ಪುಜೆರ್ ಏರ್ಲ. ಅಂಚ ಅಂಚ ಶೇ ಇತ್ತೆ ಪಂಡು. ಅಂಚ ಗೈಸ್ ಲೈಕ್ ಮನ್ಪುಲೆ ಲೈಕ್ ಲೈಕ್ ಮಂಚಿನ ಮಲ್ಲೆ ಸಬ್ಸ್ಕ್ರೈಬ್ ರಡ್ಡ್ ಸಬ್ಸ್ಕ್ರೈಬ್ ಕಂಪ್ಲೀಟ್ ಆಂಡ್ ರಡ್ಡ್ ಸಬ್ಸ್ಕ್ರೈಬ್ ಕಂಪ್ಲೀಟ್ ಆವೊಡು ರಡ್ಡ್ ಸಬ್ಸ್ಕ್ರೈಬ್ ಜೀವಮಾನ ರಡ್ಡ್ ಸಬ್ಸ್ಕ್ರೈಬ್ ಇತ್ತೆ ಬೋಡು ಎನ್ನ ರಡ್ಡೇ ರಡ್ಡ್ ಸಬ್ಸ್ಕ್ರೈಬ್ ರಡ್ಡೇ ರಡ್ಡ್ ಸಬ್ಸ್ಕ್ರೈಬ್ ಬೋಡು ಎನ್ನ ಮಂತರ್ನ ಬಾರಿ ಖುಷಿ ಎಂಕ್ ವಿಷಯ ಪ್ಲೀಸ್ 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 ಏರಾಂಡ ರಡ್ಡ್ ವಾಟ್ಸಪ್ ಓಪನ್ ಆಂಡತ ರಡ್ಡ್ ರಡ್ಡ್ ಸಬ್ಸ್ಕ್ರೈಬ್ ರಡ್ಡೇ ರಡ್ಡ್ subscribe. The big shoutouts shoutouts shoutout. ಈ ಜನ ದಾಯೆ ಜನ ಬರ್ಪುಜೆರ್ ಮಾರ್ರೆ. ಈ ಜನ ಲೈವ್ ಸ್ಟ್ರೀಮ್ ಜನ ಬರ್ಪೆರ್ ಬಟ್ ಇನಿ ದಾನ್ನ ಲೈವ್ ಸ್ಟ್ರೀಮ್ ಜನನೆ ಇಜ್ಜಿ ಒಂಜಿ ವಾಚಿಂಗ್ ತೋಯಿಪಾವೊಂದುಂಡು. ಕಾಸ್ ಇಜ್ಜಿ ಬ್ರೋ, ಕಾಸ್ ಇತ್ತಿನ ವೀಡಿಯೋ ಸ್ಪೆಂಡ್ ಮನ್ಪೊಲಿ. ವೀಡಿಯೋ ಸ್ಪೆಂಡ್ ಮಂತ ನಿಜ ಎಡ್ಡೆ ಯೂಸ್ ಬರ್ಪುಂಡು ಗೊತ್ತುಂಡ. ಕಾಸ್ ಇತ್ತಿನ ವೀಡಿಯೋ ಒಂಜಿ ಎಡ್ಡೆ ಸ್ಪೆಂಡ್ ಮನ್ಪೊಡು, ಕಾಸ್ ಎನ್ನ ಮನ್ಪೊಡು that ಬೊಕ ಬೂಸ್ಟರ್ ಬೂಸ್ಟ್ ಮನ್ಪೊಡು, ಬೂಸ್ಟ್ ವೀಡಿಯೋ ಬೂಸ್ಟ್. ಏರ್ ಲೈವ್ ಸ್ಟ್ರೀಮ್ ಬೇಜಾರು ಬೇಜಾರಾಪುಂಡು, ಸತ್ಯ ಬೇಜಾರಾಪುಂಡು. ತೂಕ 10 ನಿಮಿಷ ಒಟ್ಟು ಕಾಪುನ 4 ನಿಮಿಷ 4 ನಿಮಿಷ ಒಟ್ಟು ಕಾಪುಗ ಬೊಕ ಲೈವ್ ಸ್ಟ್ರೀಮ್ ಬಂದ್ ಕುಲ್ಲುಗ. ದಾಯೆ ಲೈವ್ ಸ್ಟ್ರೀಮ್ ಮಂತುನ ಮಾದಿಂಚ ಲೈವ್ ಸ್ಟ್ರೀಮ್ ಮಲ್ತಿಜತೆ ವಾಚ್ ಟೈಮ್ ಫುಲ್ ಡೌನ್ ಆತುಂಡು ಗೊತ್ತಾ. ವಾಚ್ ಟೈಮ್ ಎಂಚ ಮೂಲು ತೂಲೆ ಮೂಲು ತೂನಗ ಗೊತ್ತಾಪುಂಡು. ಮೂಲು ತೂಲೆಗೆ 80,400 ವ್ಯೂಸ್ ಮುಟ್ಟ ಜತ ಬೈದ್ಂಡ್ ಮಾರ್ರೆ. ಅಪಗ ಎನ್ನಿಲೆ ಚಾನಲ್ ಏತ್ ಡೌನ್ ಆತುಂಡು. ವಾಚ್ ಟೈಮ್ ತೂಲೆ 40 54 ಗಂಟೆ. That is ಮಸ್ತ್ ಎಡ್ಡೆ ವಿಷಯ ಅತ್ತತ ಪೂರ ಅಂದು ಅತ್ತ ಮಸ್ತ್ ಎಡ್ಡೆ ವಿಷಯ ಅತ್ತತ. That ಓಡಿ ಪಂಡವು ಲೈವ್ ಸ್ಟ್ರೀಮ್ ಬಂದ್ ಮನ್ಪೆ.